ಕುಂಭಶ್ರೀ ಟ್ರೇಡಿಂಗ್ ಇಂದು ಇಪ್ಪನಂಜನ ಜಾಗೆ ಬಂಡ ನಮ್ಮ ಹೆಣ್ಮಗಜ ಪಂಚಾಯತ್ದ ಎದುರು ಮೈಕೆ ಉಂಡು ಅಂಡ ಬಜಿಕೂಡ್ಲು ದೇವಸ್ಥಾನ ಪೋಪುನಂಜನ ಮಾರ್ಗ ಬಜಿಕೂಡ್ಲು ಪೋಪುನಂಜನ ಮಾರ್ಗಡ್ ಹೆಣ್ಮಗಜ ಪಂಚಾಯತ್ದ ಎದುರು ಪುನಂಜನವೇ ನಮ್ಮ ಕುಂಭಶ್ರೀ ಟ್ರೇಡಿಂಗ್ ಸರ್ವ ಕುಲಾಲ ಬಾಂಧವರಿನ ಅಂಚನೆ ಮಣ್ಣದ ಗುಡಿಗಾಯಿಕಾರಿಗೆ ಏರುಪುರ ಮಲ್ಪೇರು ಅಕ್ಲೆನ ಪೂರ ಎತ್ತುತ್ತು ಎಡ್ಡ ರೀತಿದ ಒಂಜಿ ರೀತಿ ಎಂಕ್ಲ ಈ ಹೆಣ್ಮಗಜ ಪಂಚಾಯತ್ ವ್ಯಾಪ್ತಿದ ಕುಲಾಯಿತು ಎಂಕ್ಲ ಪ್ರಾರಂಭ ಮಂತದ ನೆಸ್ಸಲೆಂದು ಪಂಪೇರು ತುರುಟು ನೆಸ್ಸಲೆಂದು ಪಂಪೇರು ಅಂಡ ಕಜಿಪು ಮನ್ಪೇರು ಎತ್ತಿನ ಅಂಚಿನ ಪಾತ್ರಗಳು ಒಂದು ಪೂರ ಐಕೆತ್ತಿನ ಐಟಿ ಕೆಲವು ಇಲ್ಲೇ ಸೈಜ್ ಉಂಡು ಮಲ್ಲ ಸೈಜ್ ಉಂಡು ಇದು ಅವು ಮಿತ್ತು ಬಳ್ಳಿ ಬಿಸಾಲ ಎಂದು ಪಂಪೇರು ನಮ್ಮ ಮಲ್ಲ ಅಗೇಲು ಸಾವೆ ಮಂದ ಮನ್ಪುಂಡ ಅಂಚಿನ ಮಲ್ಲ ಮಲ್ಲ ಪಾತ್ರಗಳು ಬೋಡಾಕೊಂಡು ಒಂದು ಚಿಪ್ಪಿದ ಕೈಲಿ ಈ ಚಿಪ್ಪಿನ ಅನ್ಪಣ ಗೆರಟೆಯಿಂದ ಅನ್ಪಣ ಉಂಡತ ನಮ್ಮ ಬೆಚ್ಚಾದ ನನಗ ನೆಟ್ಟಿತ್ತಿನ ಕೆಲವು ಆಯುರ್ವೇದಿಕ್ ಅಂಶ ಉಂಟು ಇದನ್ನ ಇದು ಜೀರ್ಣ ಶಕ್ತಿ ಜಾಸ್ತಿ ಆಗ ಬುಕ್ಕ ಒಂಜಿ ರುಚಿಕ್ಕಲ ಚಿಪ್ಪಿ ಬೋದು ಸಾರು ಸಾಂಬಾರು ಮಂತ ಪ್ರತ್ಯೇಕವಾದ ಕೊಂಚ ಗೆರಟೆಯನ್ನು ಪಾಡಬೇರು ಅಡ್ಮಂಜಿನ ಸಂಪ್ರದಾಯ ಎಲ್ಲ ಉಂಟು ಅಪ್ಪ ನಮ್ಮ ಈ ಚಿಪ್ಪಿದ ಕೈಲಿಡೆ ನಮ್ಮ ಉಪಯೋಗ ಮಂತ ಆ ಅಂಶಗಳು ನಮ್ಮ ಶರೀರವು ನಿರಂತರವಾದ ಬರೋ